ಓಡಿಕೋ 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 ಬಲ್ಲಿ ಇರೋದು వచ్చి ఎదురుతులే ఓడికో baka naman Nepali boys natin matong hulur tulah memang tu na Nepali anda urda hai ada mah urda breed mondu botle bro cameraman nak maila Salman para pidar deri ಈ ಮಾಮನ ಧೈರ್ಯ ಬಾತೆ ರುಚಿ ಅಪ್ಪನ ನಿನ್ನ ಧೈರ್ಯ ಬಾತೆ ಮಾಮು ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು BK Christian ಯೂಟ್ಯೂಬ್ ಚಾನಲ್ ಮಾತ್ರ ನಮಸ್ಕಾರ ಗುಡ್ ಮಾರ್ನಿಂಗ್ ಇನಿ ಎಂಗ್ಲಂಜಿ ಕೇರಳ ಸೈಡ್ ಒಂಜಿ ಪ್ರಸಿದ್ಧವಾಯಿನಂಚಿನ ದೇವಸ್ಥಾನಕ್ಕೆ ಪೋವಂದುಲ್ಲ ಓ ದೇವಸ್ಥಾನ ಪಂದ ಉಲ್ಲೆ ತೋಚಾವ ಅಂಚ ಯಾಣ್ ಚೈತು ಅಂಚ ಅತ್ತಿಗೆ ಬೊಕ್ಕ ಅಣ್ಣೆ ಮುಲ್ಪರ್ದು ಅಂಚ ನಮ್ಮ ಧನು ಕೊಡ್ಡೆ ಬೊಕ್ಕ ಅವ್ರಿ ಮೆಗ್ಗೆ ಯಾರನ್ನ ಬರೋಂತುಲ್ಲೇರು ಅಂಚ ಮಾತ ಒಟ್ಟಿಗೆ ಅದು ಪೋವಂದುಲ್ಲ ಸರಿ ಅಪಗ ನಮ್ಮ ಪಿದಾಡ್ಗ ನಮ್ಮ ಟ್ರೈನ್ಡ್ ಪಾಯರಪ್ಪಣೆ ಅಂಚ ನಮ್ಮ 2 ವೀಲರ್ ಮಂಜೇಶ್ವರಗೆ ಪೋದು ಅಲ್ಪರ್ದು ಸೀದಾ ಟ್ರೈನ್ ಬರ್ತದೆ ನಮ್ಮ ಕೇರಳ ಸೈಡ್ಗೆ ಇನ್ನು ಪಯಣ ಕೇರಳ ಒಂಜಿ ತೋಜಾವನಿಕ್ಲೆಗೆ ಓಕೆ ವಿದಾಡ್ಗ ಎಂಗ್ಲ ಮಂಜೇಶ್ವರ ಪೋಂದುಲ್ಲ ಮಂಜೇಶ್ವರ ಟ್ರೈನ್ 7:05 1/2 ಗಂಟೆ ಆಂಡ್ ಒಂಜಿ 20 ನಿಮಿಷದ ಸಾದಿ ನಮಗೆ ಮಂಜೇಶ್ವರಗೆ ಪೋಂದುಲ್ಲ ನಮಕ್ಕೆ ಒಟ್ಟಿಗೆ ಹೊಸಂಗಡಿ ಹಿಡಿದು ಹೊಸಂಗಡಿನ ಮಂಜೇಶ್ವರಗೆ ನಮ್ಮ ಧನು ಜಾಯಿನ್ ಆಯರೊಲ್ಲೇರು ಒಯ್ ಓಕೆ ಗಾಯ್ಸ್ ನಮ್ಮ ಇತ್ತೆ ಮಂಜೇಶ್ವರ ರೈಲ್ವೆ ಸ್ಟೇಷನ್ಗೆ ಬತ್ತಾ ಪೂರ ಜಾಯಿನ್ ಆಗ್ತೀರಿ ನಮ್ಮ ಧನು ಕೊಡ್ಡೆ ಫುಲ್ ಮಾತೆಲ್ಲ ಟ್ರೆಡಿಷ್ನಲ್ ಬಕ್ಕೊಂಜ ನಮ್ಮ ನೇಪಾಳಿದ ಜನ ಇಂಡಿಯಾದ ನೇಪಾಳಿ ಲೆಕ್ಕ ತೋಜನೆ ಆಯ್ತು ಅಂಚ ಮಾತ ಅಂಚ ಬತ್ತ ಜಾಯಿನ್ ಆತ ಪೂರ ಇನ್ನು ಟ್ರೆಡಿಷ್ನಲ್ ಆದಿಲ್ಲ ಗೇಟ್ ಬರ್ತೀರಾ ಲಾಗೀಗ ಅಂಚ ಇಂಕ್ಲಿತ ಬತ್ತ ಎತ್ಯ ಟ್ರೈನದ ಅರ್ಜೆಂಟ್ ಏ ಲೈನಿಗೆ ಬರ್ಪಣಂತೀರಿ ಅದಾಗ ಟ್ರೈನ್ದಾಗಲ ಗಂಟೆ ಏ ಲೈನ್ ಆತಂಡ ಇಚ್ಚ ಟಿಕೆಟ್ ಅವೇ ನಾ ನೆಕ್ಸ್ಟ್ ಬರ್ಪಣೆ ಅವು ಟಿಕೆಟ್ ಮಾತ್ರ ರೆಡಿ ಆಯ್ತದೆ ನಂಗೆ ನಮ್ಮ ಪೂರ್ವಿಕ ಕೂದಲೇ ಭಾರಿ ಟ್ರೆಡಿಷ್ನಲ್ ಆದ ರೆಡಿ ಆತಿ ಚಂಡೆ ಮೈಂದು ಮುಂಡು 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 ಪೂರ್ವಿಕನ ದೂರಮೇ ಪೂರ್ವಿಕ ಪೂರ್ವಿಕ ದೂರಮೇ ಪೂರ್ವಿಕ ದೊಡ್ಡ ಮಾಡ್ತೀನಿ ದೂರ ಪೂರ್ವಿಕ ಏನು ದೂರ ಬನ್ನಿ ಶಾಮಿಗ ಓಲು ಮೂಲ ಈ ಟ್ರೈನ್ పోతాನ ಯಾಪ ಹೋಗ್ತೀನಿ ಟ್ರೈನ್ ತೂತಾನೆ ತೂತಿ ಜನ ಇತ್ತ ಬರ್ಕೊಂಡು ತೋಲ ಬಕ ನಮ್ಮ ನೇಪಾಳಿ ಬಾಯ್ಸ್ ನಾಟಿ ಮಾತು ಹೊಳ್ಳೆ ತುಲ್ಲ ಮೇ ಮೋನೆ ತೂ ನಾ ನೇಪಾಳಿ ಅಂದ ಊರ್ದ ಹೈ ಅದ ಊರ್ದ ಬ್ರೀಡ್ ಅವು ಕ್ರಾಸ್ ಬ್ರೀಡ್ ದೀವಾನ್ ಎಲ್ಲ ಪಾಡೋಣ ಇರ್ತೇನೆ ಒಟ್ಟಿಗೆ ಈ ಬಾಲೆಹಣ್ಣು ಬುಡಚಾವ ಈ ಬಾಲೆಹಣ್ಣು ಬುಡಡಿ ತುಲೆ ಅಂಗಿ ಮಾತ ತುಲೆ ದೈತ ಮಾತ ಅಂಗಿ ತಾಯಿ ಬಾಲ್ ಎತ್ತು ಬಗ 15+ ಆಮೇಲೆ 15 ವರ್ಷ ಅಂದ 14 ಜನ ಕಣ್ಣು ತುಲೆ ನೇಪಾಳಿ ಅದ ನೇಪಾಳಿ ಬ್ರೀಡ್ ಚೈತರ ಟ್ರೈನ್ పోతానది యాప అందాత ಲೋಕಲ್ ಟ್ರೈನ್ పోతారా ಕೊಚ್ಚೊಂದೇ ಹೋಗಿ ಲೋಕಲ್ ಗೊತ್ತಿಲ್ಲ ಇಲ್ಲಿ ಗೊತ್ತಾ ಕೊಚ್ಚೊಂದೇ ಹೋಗ್ತಾವ ಬನ್ನರಪ್ಪ ಐವತ್ತರು ಬನ್ನಕ್ಕೆ ಐವತ್ತರು ರಪ್ಪ ಜೂನ್ತವ್ಜಿ ಮಂಜೇಶ್ವರದ ಸ್ಟಾಪು ಓ ಸ್ಟೇಷನ್ ಪೊಲೀಸ್ ಸ್ಟೇಷನ್లో ಅಂತ ಪೊಲೀಸ್ ಸ್ಟೇಷನ್లో ಅಂತ ಟೈರ್ ಪಂಚರ್ ಅವನೇ ಜಾಸ್ತಿ ಟೈರ್ ಪಂಚರ್
ಅದಕ್ಕೆ ಟೈರ್ ಇಜ್ಜಿ ಬೊಕ ಟೈರ್ ಇಜ್ಜಿ ಅಂದ್ರೆ ಪೋಪಣೆ ಪೋಪಣೆ ಅಂತ ಬೊಕ ಬೊಕ ಹೇತು ಇಲ್ಲರು ಅವನಿಗೆ ಏತು ಇಲ್ಲರು ಗೂಡ್ಸ್ ನೀವೆಂತ ಇದು ಕಾಮಿಡಿ ಮಾಡುದು ಕಾಮಿಡಿ ಮಾಡ್ದ ಡೋಂಗಿ ಮಾಡುದ ಸ್ಪೀಡ್ ಬರ್ಕೊಂಡ ಬ್ಯಾಟ್ರಿ ಮಾಡಿ ಚಾರ್ಜ್ ಗಾಯ್ಸ್ ನಮಗೆ ಟ್ರೈನ್ ಬರ್ತದೆ ಒಂದು ಮೇಲೆ ಇರ್ಕೊಂಡ ಸ್ಲೋ ಟ್ರೈನ್ ಬರ್ತದೆ ತಿರಾವುದನೆ ಬರ್ತಾನೆ ತಿರಾವು ನಾವು ಎಂಡದಿ ಕೊಡ್ತೆ ಎಂಡದಿ ಕೊಡನಲ್ಲ ದಿಗನೇ ಬರ್ತನು ಅವು ಬಕ್ಕದ ಆಲ ಪೋಯಾರಜ್ಜಿ ಟ್ರೈನ್ ಬರ್ತನೆ ಗಾಯ್ಸ್ ಟ್ರೈನ್ ಬರ್ತನೆ ಉಂತೊಮ್ಮೆ ಓ ದತ್ತಾಂದ್ಯಾ ಎಕ್ಸ್ಪ್ರೆಸ್ ಒಂಜಿ ನರಮಣಿಜ್ಜಿ ಮರನೇಟ್ ಎಕ್ಸ್ಪ್ರೆಸ್ ಬೊಗ್ಗು SR ಒಂದು ಫುಲ್ಲು ಮಾರೆ ಪೂರ್ತಿ ಗುಣ ಚಾನ್ಸಸ್ ಜಾನೋಂಡಿಯಾ ಒಂದಲೊಂದಲೊಂದಲೊಂದಲೊಂದಲ ಬಲ್ಲೆ ಪೂರ ಒಟ್ಟಿಗೆ ಬ್ರೇಕ್ ಮಾಡಿ ಬ್ರೇಕ್ ಓಡಿಕೋ ಬಲ್ಲೆ ತಿರವತ್ತು వచ్చి ಎದುರುತುಲೆ ಓಡಿಕೋ ನೆಕ್ ಬರ್ತಲ್ಲಿ SR ವೆಹಿಕಲ್ ಬರ್ತಲ್ಲಿ ನೆಕ್ ಪೂರ ಬರ್ತಲ್ಲಿ ಅಂಡ್ ಫಿರ ಬರ್ತನಂತ ನಂಗೆ ಕೆಡ್ಡೆ ಸುರು ಬಣ್ಣಾಗ ಅನ್ಸನದ ಜನ ಬರ ಬಾವೆ ಜಾಯಿನ್ ಆಯ್ರು ಬಾವಾಜಿ ಹಾಯ್ ಅಂಕಲ್ ಕುಂಬಳೆ ಸ್ಟಾಪ್ ಎತ್ತಂಡು ನೆಕ್ಸ್ಟ್ ನನ್ನ ಕಾಸರಗೋಡು ಐದು ಬೊಕ್ಕ ಸುಮಾರು ಸ್ಟಾಪ್ ಉಂಟು ಎಂಕ್ಲೆಲ್ಲ ಒತ್ತಿಚ್ಚಿ ಅಂದಾಜಿಗೆ ಬೋಡ ಒಂಜಿ ಹೋಗಿ ಇನ್ನ ಮನೆದೆ ತೊಂಡೈತೆ ಅಲ್ಲ ಆ ಸೈಡ್ ಬೋಡ ನಮ್ಮನೆ ಬೋಗಿ ಇತ್ತೆ ಓಕೆ ಗಾಯ್ಸ್ ನಮ್ಮ ಐತೆ ಟ್ರೈನ್ ಹಿಡ್ದು ಜತ್ತ ಅಂಚ ಐತೆ ಪಯ್ಯಂಗಡಿ ಪನ್ಪುಣ ಒಂಜಿ ಪ್ಲೇಸ್ ಜಾಯಿನ್ ಆಯ ಪಯ್ಯಂಗಡಿ ಬಂಡದು ಅಂಚ ಎಂಕ್ಲು ಇತ್ತೆ ಪಯ್ಯಂಗಡಿ ಸ್ಟಾಪ್ಗೆ ಎತ್ಯ ಅಂಚ ಮೊಕಲ ಒಂಜಿ ರೀಲ್ಸ್ ಆವೊಂದುಂಡು ಮೊಕಲ ಸಾರೆಡ್ ಒಂಜಿ ವಾಕ್ಗೆ ಆಯ್ತು ಇದೇಟಂಜ ಬೋಡಿತ್ತಂದವ
ಅದೇ ಅದಾನು ಇದಲ್ಲ ಈತ ಮಕ್ಕಳು ಬರ್ಪೇರದ ನಮ್ಮ ಮುಂದೆ ಇರ್ತಲ್ಲ ನಿಮ್ಮ ಮಕ್ಕಳು ಸೀರೆ ವಿದ್ಯಾರ್ಥಿ ಆಟೋಡು ಓಕೆ ರೆಡಿ 1 2 3 ಆ್ಯಕ್ಷನ್ ಬಲೆ ಹಾಂ ಸರಂಗ್ ಕೊಂಡು ಹಾಂ ಮುಂಡು ಕಟ್ಲಕ್ಕನೆ ಕಟ್ಲೆದು ಇರ್ತದೆ ನಿಜ ಓಕೆ ಡನ್ ಅಂಚೆ ಎಂಗಲ ರೀಲ್ಸ್ ಶೂಟು ಆ್ಯಕ್ಚುಲಿ ಎಂಕಲ್ ಪೋಂದುಪ್ಪುನು ಟೆಂಪ್ಲ್ಗೆ ಪಯ್ಯಂಗಡಿ ಒಂಜಿ ಬಾರಿ ಒಂಜಿ ಫೇಮಸ್ ಟೆಂಪಲ್ ಉಂಡು ಮುಲ್ಪ ಮಾಡಾಯಿ ಕಾವು ಟೆಂಪಲ್ ಮಾಡಾಯಿ ಕಾವು ಭಗವತಿ ಟೆಂಪಲ್ ಅಂಚ ಅಡೆಗು ಪೋಂದುಲ್ಲ ಇತ್ತೆ ಸುಮಾರು ಸರಿ ಬತ್ತಿತ್ತು 2-3 ಸರಿ ಬತ್ತಿತ್ತ ಅಂಚ ಈ ಸರ್ತಿ ಕೂಡ ಪೋಂದುಲ್ಲ ನಿಕ್ಲೆಗೆ ಒಂಜಿ ಅಲ್ಪದ ಪ್ಲೇಸ್ ತೋಜಾಗ ಪಂಡದು ನಮ್ಮ ಒಂಚಿ ಟ್ರೈ ಟಿಟಾನ್ ಒಂದು ಬೀಸ್ಟ್ ಮೋಡ್ದೆ ಇದಿರುತ್ತೆ ಅಂಚ ಹೆಂಗಿತ್ತು ಸ್ಟೆಪ್ ಪೋಂದಿಲ್ಲ ಜೋಕರ್ ನಾನು ಜೋಕರ್ ಜೋಕರ್ ಮೂಲೆ ಎದುರು ಜೋಕರ್ ಅವು ಜೋಕರ್ ಅತ್ತವು ಅವು ಜಾಕರ್ ಎಂಚಿನ ಮಣಿನ ಜೋಡಿಜ್ಜ ಓ ಸೂಪರ್ ಲೊಕೇಶನ್ ನಮ್ಮ ಕೇರಳದ ಬಣ್ಣಗ ಲೊಕೇಶನ್ ಒಂಜಿ ತಿಕ್ಕೊಂಡು ಒಂಜಿ ಆಸಮ್ ಲೊಕೇಶನ್ಸ್ ಇದಕ್ಕೆ ನಮಕ್ ಟ್ರೈನ್ಡ್ ಬಣ್ಣಗ ಎಡೆಡ್ಡ ಲೊಕೇಶನ್ ತೋಜುನ್ ತೂನಾಗ ನಂಗೆ ಖುಷಿ ಆಪ್ ಬಿಲ್ಡಿಂಗ್ ಬಾರಿ ಕಮ್ಮಿ ಲೊಕೇಶನ್ಸ್ ಜಾಸ್ತಿ ನೇಚರ್ ಅಂಚ ನಮ್ಮೈತೆ ರಿಕ್ಷಾಡು ಹೋಗಂಗಿಲ್ಲ ಮಾಡಾಯಿಕಾವು ಟೆಂಪಲ್ಗೆ ನಮಕ್ ಮುಲ್ಪಡ್ದು ಬಸ್ಸೆಲ್ಲ ತಿಕ್ಕೊಂಡು ಬಟ್ ಚೂರು ಬಸ್ ಸ್ಟ್ಯಾಂಡ್ಗೆ ಬರ್ತದೆ ಬೋರ್ಡು ಬಟ್ ರಿಕ್ಷಾನ ಡೈರೆಕ್ಟ್ ಅಡಿಗೆ ಬಿಡ್ಪೇರು ಪಯ್ಯಂಗಡಿ ಸ್ಟಾಪ್ ಜಪ್ಪುಡು ನಮ್ಮ ರಿಕ್ಷಾ ಹೋಗಂಗಿಲ್ಲ ಎತ್ತನಿಗೆ ಸ್ವಲ್ಪವೇ ಸ್ವಲ್ಪ ರೀಚ್ ಮತ್ತು ಬೈದೇರು ಭಾರಿ ಶೋಕದ ದೇವಸ್ಥಾನ ಲೋಟ್ರಿ ಮಾಡೋದು ಲೋಟ್ರಿ ರಾಜ್ಯ ಲೋಟ್ರಿ ಚಾಡಿ ಕುಡೀರಸ್ತನೇ ಕೋಡಿ ವೃಂದ ಸಮಾನ ದಾಡಿಯುದಿನು ಶ್ರೀಭದ್ರಗಾಳಿ ചേച്ചി ചേച്ചിയാ എങ്ങനെയൊക്കെ റെഡ് എന്ത് വേണം 2 ദോശ 2 ബോണ്ട ബോട്ട് ചിണ്ട ಒಂದುಂಜಿ ಭಾರಿ ಬೋರ್ಲದ ಒಂಜಿ ಚಾಯ ಅಲ್ಲ ಬೋಂಡ ಅಲ್ಲ ಒಕ್ಕ ದೋಸೆ ಅಲ್ಲ The wonderful hotel we have ever visited. Kerala. The people are damn crazy. ಅಡಿಜನಲ್ಲ ಬಾರಿ ಕ್ರಮೋಟು ಸಾಬಾರದು ಏತು ತಿಂದಿರು ಬದಲ್ಲ 2 ಪ್ಲೇಟ್ ತಿಂದ ಚೈತ್ರ
ಎಂಗದಾಲ ಗೊರ್ತು ಚೇರು ಎಂಗದಾಲ ಬೊರ್ಚಿ ಅಂಚ ಬೆಚ್ಚ ಬೆಚ್ಚ ಬೋಂಡ ಬೋಡ ಬೆಚ್ಚ ಬೋಂಡ ನಾವು ಮುಗಿಪೆರಣಿಗೆ ಅರ್ಧ ಗಂಟೆ ಬೆಚ್ಚ ಬೆಚ್ಚ ಬೋಂಡ ಮಲಯಾಳಂ ಟ್ರಾನ್ಸ್ಫರ್ ಅನ್ಬೇಡ ಕನ್ನಡಕ್ಕೆ ಅತ್ತಿ ಕನ್ನಡ ವಿಡಿಯೋ എടുക്കല്ലേ ತೆಪ್ಪಿ ಭವಿಷ್ಯ ತೀರೆ ಫೋನಲ್ಲಿ എന്ന ഭവിഷ്യ നിർദ്ധാര ഒന്നിയേര് മലയാളം നല്ലോണം പഠിക്കുന്നത് ಆಗ ಮತ್ತೆ ಕಲೆಟೆ ಮತ್ತೆ ಇಂಟ್ರೆಸ್ಟ್ ಜಾಸ್ತಿ ನನ್ನ ಮತ್ತೆ ಪಂಡ್ರೆ ಚಾನ್ಸಸ್ ತೊಲೆ ಎಂಕಲ ಭವಿಷ್ಯನ ಕೇನೆ ಚೆಂಚಿನ ಮಾತ ಪಂಡರು ಒಂಜಿ 75% ಪಾಲನೆಕನೆ ಕರೆಕ್ಟ್ ಇತ್ತು 75 ಅಥವಾ 80% 20% ರಡ್ಡಿ ಜನ ಮೇಕಲ್ ಭವಿಷ್ಯ ತೈನಕಲಿ ಅಜ್ಜಿ ಅರ್ಧ ಗಂಟೆ 500 ರೂಪಾಯಿ ಬೇಲಿ ಆರ್ನ ಭವಿಷ್ಯ ಆಕ್ಚುಲಿ ಎಂಕ್ಲ ಭವಿಷ್ಯದಲ್ಲಿ ಆರ್ನ ಭವಿಷ್ಯ ಎಟ್ಟುಂಟು ಅರ್ಧ ಗಂಟೆ 500 ರೂಪಾಯಿ ಬೆಂದಿರು ನಾನು ಇಡೀ ದಿನ ಎತ್ತು ಬೆನ್ವೇರಿ ಅಜ್ಜಿ ನಂಜ ಭವಿಷ್ಯ ಭಯಂಕರ ആരൊക്കെ നിജ പന്തര പ്രായകാലടി റെഡ് വെൻ പറതിപ്പോടും നല്ല മോലാണ് അണ്ണ നല്ല മോലാണ് ಮದ್ದೂರು ಬೋದಿಡ ಅಂದ ಟ್ರೈನ್ ಬರ್ತೀನಿ സമയം ಕನ್ನಡ ಮಲಯಾಳ ಉಣ್ಣಿಯಪ್ಪ ನಮ್ಮ ಕೇರಳದ ಸ್ಪೆಷಲ್ ಉಣ್ಣಿಯಪ್ಪ അക്കിലാടു ഇതെന്ത് പറഞ്ഞത് അരിയുണ്ട ഇന്നല്ലതാ അത് ഞങ്ങൾ വീട്ടിലാക്കുന്നു എത്ര മണിക്ക് ഇവിടെ പൂജ എത്ര മണിക്കാണ് പൂജ നടടച്ചൂലേ ഇപ്പൊ തുടങ്ങും 10:30 നടടച്ചു പൂജ കൊട്ടും അത് കഴിഞ്ഞിട്ട് ഇതിന്റെ പ്രസാദം തരുന്നില്ല അതിന് മുമ്പ് തരുന്നില്ല മുമ്പൊന്നും ഉണ്ടായില്ല അപ്പൊ 8:00 പൂജ ഇപ്പൊ കൊറോണ ആയിട്ട് ഇപ്പൊ മാറ്റി എടുത്തോ മോളെ ഉണ്ണിയപ്പ എടുത്തോ ആ ഒരു പാക്കറ്റിಗೆ 50 ರೂಪಾಯಿ 50 ರೂಪಾಯಿ 20 ರೂಪಾಯಿ ಮೂಲೆಂಗೆ ಜಾಸ್ತಿ ಮಾರನೆ ವೆಯ್ಟ್ ಉಂಟು ಐಟ್ ತೆಪ್ಪಲ್ಲ 2 ಪ್ಯಾಕೆಟ್ ಅವು ಉಣ್ಣಿಯಪ್ಪ ಹತ್ತವು ಬೇತೆ ಅವು ಬೇರ್ನ ಅವು ಏರ್ನ ಮಾರ ನೀರ್ನೆ ಓಪನ್ ಅಂದ ಅಣ್ಣೆ ತೆತ್ತಾನೆ ಇಲ್ಲಡೆಗೆ ಐಟ್ಲ ಉಂಡು ಐಟಿ ಉಣ್ಣಿಯಪ್ಪನೆ 9 ಪ್ಯಾಕೆಟ್ ಐಟ್ 1 ಪ್ಯಾಕೆಟ್ ತೆಪ್ಪಲೆ 1 ಪ್ಯಾಕೆಟ್ ತೆಪ್ಪಲೆ ಐಟ್ ಉಣ್ಣಿಯಪ್ಪ 50 ರೂಪಾಯಿ ಐವಾಗ ಮಾರ್ಗ ಮೂಲು ಐವಾಗ ಮಾರ್ಗ 20 ರೂಪಾಯಿ ಐವಗರು ಒಂಜಿ ಪ್ಯಾಕೆಟ್ ತೆಪ್ಪಿ ಯಾವ ಲಾಟ್ರಿ ರಾಜ್ಯ ಲಾಟ್ರಿ ಬರೋ ನಿಜ ಫಿರಬೋ നല്ല ഫിറ പോതെ ഇജി എങ്ങനെയാണ്ട് വരതാ 5 റൗണ്ട് ആണ്ട് പോലെ പടതല്ലേ ചിക്കനാ ചോറ് ലേറ്റ് ആവും ചിക്കനാകെ ചോറ് ലേറ്റ് ആവും ಬರಡು ಸೋಕು ಬರಡು ತಿಗುಜಾ ನಲ್ಲ ಪಿರಪ್ಪ ಎನ್ನದೆಪ್ಪಲೆ ಮಗ ಸೋಕು ದಂಜಿ ಪೊಟ್ಟ ಅಡ್ಡಾಗಲಾವು ಕ್ಯಾಮರಾನೇ ಕೈ ಬಾತದು ಓಡಿ ಕ್ಯಾಮರಾದಿಂದ ಕೈ ತೆಗಿ ಮಾರ ಕ್ಯಾಮರಾ ಆ ಚಮಿಗೆ ಮನ್ಪಗ ಕ್ಯಾಮರಾದ ಕೈ ದಿಪ್ಪು ಕ್ಯಾಮರಾ ನಿನ್ನ ಕೈ ಅಡ್ಡ ಉಂಡು ಕ್ಯಾಮರಾಗೆ ಮೂಲ ಅಡ್ಡ ಉಂಡು ಕೈ ಬಿರೌಡ ಎದುರುದ ಕ್ಯಾಮರಾ ಹತ್ತು
ಪಿರಾವುದ ಈರ್ನ ಕೈ ಅಡ್ಡ ಉಂಡು ಅಂಚ ಬತ್ತಲೆ ಯೋ ಯಾವ ಪಿರಾವ್ ತೂವನು ಅವಳು ಪಿರಾವ್ ತೂವನು ನೆಕ್ಸ್ಟ್ ಆರ್ಡರ್ ಗೀಯೆ ಅವ ಮೆಲ್ಲ ಮೆಲ್ಲ ಬಗ್ಗದೆಪ್ಪು ಇಂಚ ಬೆಂಡದೆಪ್ಪು ಯಾವ ನಮ್ಮ ಮೂಲ್ತುಲ ಯಾವ ನನ್ನ ಜಾಗಿಜ್ಜಿ ಅಲ್ತದೆಪ್ಪು ತೂವಲ್ನೆ ದೆಪ್ಪು ಎಂಗ್ಲ ದೆಪ್ಪು ಮಾರ ಅವರ ಸ್ಮೈಲ್ ಸಿಕ್ಕು ದಾಣೆಂಬೆ ಆಯ್ತು ಸಿಕ್ ಮಿಂಚಿನ ಫೋಟೋಗ್ರಾಫರಿಯಾ ಆಯ್ಜಿಂಬೆ ಒಬ್ಬನು ಐದುಂಡು ಬೊಕ್ಕ ಐದುಂಡು ನಾಲ್ಕು ಜನ ಆಡೋದ ಒಂಜಾವು ಅವು ಓಕೆ ಇಂಕಲ್ ನಮ್ಮಲ್ಪ ಪೂಜೆ ಪೂರ ಆಂಡು ಪ್ರಸಾದ ಪೂರ ತಿಕ್ಕಂಡು ಅಂಚ ನನ್ನ ಆಯ್ತು ಸೀದಾ ಕೊಡೊಂಜಿ ಟೆಂಪಲ್ ಬಾರನ್ನು ಮೂಲಕ ಇತ್ತಲ್ಲಿ ಶಿವನ ಟೆಂಪಲ್ ಚಾಡಿಗೆ ತೆಪಿದಾಡೋನಲ್ಲ ರಿಕ್ಷಾಡು ಹೋಯ್ದಾ ಹಾಂ ನಾವು ಅಂಚ ಶಿವನ ಟೆಂಪಲ್ಗೆ ಬರ್ತಾ ಬಾರಿ ಒಂಜಿ ಫೇಮಸ್ ಜಾಗ ಎಂದು ಮಾತ ಅದ್ರ ಬಗ್ಗೆ ಡೀಟೇಲ್ ಅದೇ ಲಾಸ್ಟಿಗೆ ಬಂದೆ ಅಕ್ಲ ಇಟ್ಟು ಬರ್ತೇನೆ ಆಯ್ತು ಪತ್ತದೇ ಭಾರಿ ರಿಕ್ಷಾ ಹಿಡಿದಿರಿಕೆ ಸುಮಾರು ಸಮಯ ಹಿಡಿದು ಪಕ್ಕ ಜಪ್ ಅಂಜಿ ಶಿವನ ಟೆಂಪಲ್ ಭಾರಿ ಪಿರಾಕದ ಟೆಂಪಲ್ ಅಂತ ಹೋಯ್ತು ಅದ ಭಾರಿ ಶೋಕನು ದೇವಸ್ಥಾನ ಒಂಥರ ಕೊಟ್ಟಾರ ಲೆಕ್ಕ ಅಲ್ಪ ಸೈಡ್ಗೆ ಮತ್ತೊಂದು ಕಟ್ಟದ ಮಾತ ಒಂಥರ ಪೊರ್ಲುಂಡು ದೇವಸ್ಥಾನ ದುಂಬುದ ಭಾರಿ ಕಾರ್ಣಿಕತ ಕ್ಷೇತ್ರದ ಮಾತ ಅಲ್ಲೇರಿ ಬಚ್ಚಿನ ಆಯಗ ಬಚ್ಚಿನ ಅಮ್ಮಗೆ ಗಾಯ್ಸ್ ಎಂಗ್ಲಿತ್ತ ನಮ್ಮ ಪಯ್ಯನ್ನೂರು ಸ್ಟೇಷನ್ ಹೋಗಲ್ಲ ಪಯ್ಯನ್ನೂರು ಸ್ಟೇಷನ್ ಹೋದು ವೈಟಿಂಗ್ പൂമരം കൊണ്ട് കപ്പലുണ്ടാക്കി ಆ್ಯಕ್ಚುಲಿ ಎಂಗ್ಲೆ ನಮ್ಮ ದೇವಸ್ಥಾನಕ್ಕೆ ಮಾತ್ರ ಹೋದು ಅಲ್ಪಡ್ದು ನಮ್ಮ ಇತ್ತೆ ಬತ್ತ ರೈಲ್ವೆ ಸ್ಟೇಷನ್ಗೆ ನನಗೆ ನಮ್ಮ ಟ್ರೈನ್ ಒಪ್ಪಿ ನಮಗೆ ರಡ್ಡು ಐವಾಗ ಅವು ಮಂಜೇಶ್ವರಗೆ 5 ಗಂಟೆಗೆ ಎತ್ತುಡು ಬಟ್ ಎಂಗ್ಲು ಊರಿಗೆ ತುಂಬತ್ತದು 12 ಗಂಟೆಗೆ ಉಲ್ಲ ಅಂಚ ಟ್ರೈನ್ ಬರ್ರೆ ನನ್ನ ಟೈಮ್ ಉಂಡು ಅಂಚ ಎಂಗ್ಲು ಒಂಚೂರು ಪತ್ತು ನಾಟಕ ಒಬ್ಬಗ ಅದಲ್ಲ ಮುಲ್ಪ ಬಲಿ ಒಯ್ತು ಜಾತಿ ಐದು ಬಗ್ಗೆ ನಮ್ಮ ಪೂರ್ವಿಕರು ಜೈದೇರು ಪೂರ್ವಿಕರು ಅರೆ ನಿದ್ರಾವಸ್ಥೆಯಲ್ಲಿ ಬಕ ಮಾತ ಪೂರ ಒಂಜೊಂಜಿ ನೇಟುಲ್ಲ ಬಚ್ಚಿದು ಮಾತೆರ್ಲ ಒಂಜೊಂಜಿ ಪೂರ ತೂವನಾಕ ಒದ್ದೋಗು ಪೂರ ಬಚ್ಚಿದಲ್ಲಿ ಮೂಲೊಂಜಿ ಲೂಡಗನ ಇದನ್ನು ಗೊಬ್ಬುದಲ್ಲಿ ಇತ್ತು ಗೊಬ್ಬಗನ ಅಂಚ ತೊಲೆ ರೈಲ ಪಟ್ಟಲ ಕಾಲಿಂದು ಒಂಜಿ ರೈಲ ಪೋಂದಿಜ್ಜಿ ಸೊ ವಿ ಆರ್ అందుకొని వచ్చి తెచ్చిదాల వదలకు వచ్చి ఆ ఆమ్లెట్ టైప్ ఛాన్సెస్ ಚಾನ್ಸಸ್ ಪತ್ರಡಕ್ಕೆ ದೊಂಬು ಆ ನಮನೆ ಉಂಡು ಮೂಲೇನದ ಬರ್ಪಣೆ ನನ್ನ ಆಮೇಲೆ ಪ್ಲಾಟ್ಫಾರ್ಮ್ ಹೊಡತ್ತವ
ಇರ್ನ ಡ್ಯಾನ್ಸ್ ಈಗ ಜಯೇಂದ್ರ ಭಾವನಿಂದ ಒಂದು ಡ್ಯಾನ್ಸ್ ಇದೆ ಭಲೆ ಕಮಾನ್ ಡ್ಯಾನ್ಸ್ చారు కాలు యారన వాకే డ్యాన్స్ లేక మొగలం రీల్స్ దా మరలదులే రెడీ జనత రైల్వే స్టేషన్లో రీల్స్ మొగలం ಪಟ್ಟೆಗೆ ಲಾಗಿಲ್ಲ ಇಡೆ ಇಲ್ಲಡೆ ಒಡೆ ಎഞ്ഞാണ് ತೂಕಾಯ್ತು ಇಂಚ ಬರ್ಮ ತೂಕ Zaza, waza, alla, la liga za waza, attiya, idea do antre kite, icha wata dai. Slow motion, speed. Waza, waza, zaza, zaza. ಬೀಸ್ಟ್ ಮಾಡ ಪೊಯ್ ಪೂರ ಉಂಡತದೆ ರೈಲ್ವೆ ಸ್ಟೇಷನ್ ರೀಲ್ಸ್ ಅಂತಾನೆ ಈಗ ಏನ ಮಾತಾಡಕತ್ತಾರ ನೋಡ್ರಿ ಯಾವ್ರಿ ಸೈತು ಯಾವ್ರು ನಮ್ದು ಯಾವುದು ಯಾವುದು ಮಲ್ಲೇಶ್ವರ ಕಾಂಕ್ರೀಟ್ಗೆ ಜಲ್ಲಿ ಎತ್ತಕ್ಕೆ ಬಂದಿರಾರ ಎಲ್ಲ ಹೋಗ್ರಿ ನೀವು ಹೋಗಣ್ರಿ ಮಾತಾಡ್ರಿ ವಿಜಯಪುರ ಹಾಂ ಇಡೆ ಬರ್ಪನದ ಇದೆ ಬರ್ಪುನ ಹೌದೇವು ನಡಿ ಡೈರೆಕ್ಟ್ ಎಣ್ಣೆ ಅಕೌಂಟಿಗೆ ಊರಾಡಿಂದ ಅಂದ ఆయన స్కానర్ ಅಂಚೆ ದಾಳವಾಡಿ ನಮ್ಮಂಜಿ ಬಾವೆಲ್ಲೇರಿ ದಾದಾ ಅಂಡಲ್ಲ ನಮ್ಮ ಈ ನೀ ಸ್ಲೀಪರ್ಗೆ ಬರ್ತಂದಲ್ಲ ಟಿಕೆಟ್ ದೆಪ್ಪಂದೆ ಈ ಲಾಗ್ ಬಂದಾಗ ನಮ್ಮನೆ ಟಿಕೆಟ್ ದೆಪ್ಪಂದ ಲೆಕ್ಕ ಮಾಡ್ತಾರೆ ಟಿಕೆಟ್ ಇದ ಜನರಲ್ ದ ಟಿಕೆಟ್ ಇದೆ ರಿಸರ್ವೇಶನ್ ಮಂತಿ ಇದೆ ಟಿಕೆಟ್ ಉಂಡು ಮಾತ್ರ ಓ ರೂಮ್ ಬಡುತ್ತೋಡು ಓ ರೂಮ್ ಪೋಡು ಪೂರಿ ಗಿಡಕ್ಕೆ ಏನು ವೈಕ್ போய் ಓ ಮೇ ಜನರಲ್ ಅವ ಸ್ಲೀಪರ್ ಜನರಲ್ ಅವ నీకు స్లీపర్ అవ ఓ ఎరుదుమా ಮೂಲ చెప్పడ నీకు జనరల్ అవ ఓ అవు ఓ అవు ಜನರಲ್ ಅವ ನಡ್ತೊಂದು ಹೋಗ್ಬಿಟ್ಟು ಅಯ್ಯೇನಿ ನಿತ್ತರಿ ಬತ್ತದ തീർന്നല്ലേ കടപ്പൊക്കെ സ്ലീപ്പർ ഫൈൻ പാടിയിരുന്നാണ്ട് ഇത് കുറപ്പാറ് ಈರುಳ್ಳರತ್ತ ಮೈನ್ ಡೌನ್ ಯಾಂದಾಯ್ತು ಈಗ ഞാൻ എൻ്റെ ഗൂഗിൾ പേ മാത്രം ಓಕೆ ಗೂಗಲ್ ಪೇ ಹೆಂಗ್ ವಲ್ತ್ರಾಂಡ್ ഇത് കുറപ്പാറ് ತುಕಾನ್ ಸರಿಯಾನ್ ಬೈನಿ ಸಾಲ್ಮನ್ ಪೆರ ಪಿದಾರ್ದೇರು അഞ്ച മണി സരിയാവുന്നുണ്ടത് ಎಂಚೆ ಈ ಸಲ ಆವ ಕಮಾನ್ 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 ನನ್ನ ಬೇರೆ ಈ ಕಡೆ ದೇತ ದಿಯಾರ ಬಿಜಲು ഉണ്ട് എത്ര നല്ല കടി കൊണ്ടാണ് പറയാതെ പ്രശ്നം റെക്കോർഡ് ആവുന്നുണ്ട് ಇಂಚ ಬರ್ಪಣಿ ಇತ್ತು ಇಂಚಿಗ್ಯಾ ಇಂಚ್ ಎರಡು ಆಂಡೆ ಅಲ್ಲ ಒಂಚೂರು ಬಾಕಿ ಉಂಡ ಇನ್ನು ತೂಲ ಒಂದು ಇದೆ ಬರೋಡು నెక్కొంచి మ్యాథమెటిక్ క్యాల్కులేషన్ ఉంది ಈತೆ ಕಲರ್ಸ್ ಅದ ಇಪ್ಪು ನೈಟ್ ಈ ಸ್ಪೀಡ್ ಮಾಡ್ಬಿಡೋದು ಅಕ್ಲಂಚೇನೆ ಉಂಟು ಇಂಚೆ ಅಂತ ಸರಿಯಾಗ ಲೀಸಾ ಅವಳು ಆತಿದ್ದಿಲ್ಲ ಆಯಕ್ಕಗೆ ಸ್ಟ್ರೈಟ್ ಅವಳು ಕೊಂಜೇ ಕಲ ವಾಚಿಂಗ್ ಎಲ್ಲ ಕಾಂಟೆ ಮುಟ್ಟಲ್ಲ ಮೂಲೆ ಮಲ್ತೊಂದು ಪ್ರೈಸ್ ಬೋಂಡವ ಟೈಮಿಂಗ್ ಇನ್ನು ಪ್ಲೀಸ್ ಮಂತೊಂದಿಲ್ಲ ಒಂಜಿ ಮಿನಿಟ್ ದುಂಬ ಮಂತದನ್ನ ರೆಕಾರ್ಡ್ ಎಂದು ತಿಕ್ಕದು ಗಿನ್ನಿಸ್ ಬುಕ್ ಗಿನ್ನಿಸ್ ಬುಕ್ ದಾರ ತಗೊಂಡಿಲ್ಲ ನಿಮ್ಮ ಟೂತ್ ಪೇಸ್ಟ್ ನಲ್ಲಿ ಉಪ್ಪಿದೆ ಸಕ್ಕರೆ ಖಾಲಿ ಪ್ಯಾಕೆಟ್ ಇದೆ నేటి కలర్ కొంచెం మిస్ అవుతున్నాను వరందిచ్చి ఉంతుమే ತೂಕಾಯ ಮನ್ ఉంతుమే ಪ್ಲೀಸ್ ಇಂದ ಮನ್ ಪ್ಲೀಸ್ ఉంತು ಆ್ಯಂಡ್ ಪ್ಲೀಸ್ ದ ಸ್ಟೈಲ್ ಬೇತೇನು ನಿಮಗ ಏನು
ಪ್ಲೀಸ್ ಉಂಟು ಕೊರ್ಲೆ ಬಂದ ಮಾತ್ರ ಕೊರ್ಲೆ ಪ್ಲೀಸ್ ಕೊಡ್ಲಿ ಕೊರ್ಲೆ ಚಿಕ್ಕದ ಒಂದು ಸೈಡ್ ಬರೋ നിന്റെ പാട്ട് ചാവാ ಹಾಂ നിന്റെ പാട്ട് എൻ്റെ ഭാഗത്തെ രുചി അത് ಒಂಜಿ ಸೈಡ್ ಬಣ್ಣಾಗ ಒಂಜಿ ಸೈಡ್ ಬರ್ಪಿച്ചു ಓ ಆಯ್ಜಿಯ ಬುಡ್ಕ ಬುಡ್ಕ ಬುಡಿಯಾ ಬುಡಿಯಾ ಮಂಜೇಶ್ವರ ಎತ್ತನ ಸರಿಯಾನ ನೆನೆಮಂತದ ಮಂಡೆ ಆಲ ಇನ್ನಿಗೆ ಎಲ್ಲ ಕಾಂಡ ಮುಟ್ಟಲ ಮೂಲಿಂಚನೆ ಮಂತಂದು ಕೊನೆಗೆ ರೈಲು ನಾಲ್ ಬೋಪನೆ ಸುರು ಸುರು ಬೇ ಮೂಲೆಯಲ್ಲಿ ಆನಗ ಒಂಜಿ ವಾರಗ ಗಡ್ಡ ಬರತ್ತು ಕುಡಿಗೆ ಆಯ್ತಾ ಕಾಂಡ ಎತ್ತನೆ ಮನದನಿ 12 ಗಂಟೆ ಬಿದ್ದಾಡ್ ನಾವು मुझे कलर एंड കുറച്ച് സൈഡ് नाम कंपेरला नाम कंत कोपा ಈ ಮಾಮನ ಧೈರ್ಯದ ಬಾತೆ ರುಚಿ ಅಪ್ಪನ ನಿನ್ನ ಧೈರ್ಯದ ಬಾತೆ बरसी बरसी ये पंड ರುಚಿ ಮಾಮು कुलवे कुलमा मानी पंडा ई कुलमा मानी पंडा ಅಲ್ಲ ಅನ್ನಿ नट्टू नन्नो ಕೊರೋನನ ಬೆಚ್ಚಡ ದುಂಬಿಲ್ಲೇ ಓ ಅಣ್ಣೇರೆ ಲಗಡೆ ಓ ಅಣ್ಣೇರೆ ಚಿನ್ನ ನಿನ್ನ ಮಾಮುಗ್ರ ಅಡ್ಡು ಚಿನ್ನ ಪೂರ್ವಿ ಬಿಡ್ಬೋಡಮ್ಮ ಬಂಗಾರು ಜೋಜ ಏ ಮಸ್ತ್ ಬೆಚ್ಚಡಿಲೆ ಐಫೈ ಐಫೈ ಕೊಲ್ಲ ಆಂಟಿ ಐಫೈ ಹೈಫೈ ಕೊಲ್ಲ ಆಂಟಿ ಹೈಫೈ ಕೊಡ್ ಬರಬೆ कंपनी ಐವೆ ಎಂಕು ಕಪ್ಪು ದುಕಂಡ ಐಫೈ ಆವೆ ಕೊರ್ಪನ ನಿಂಗೆ ಕೊಪ್ಪು ಕೊರ್ಪು ಜಾತ ಜೊತೆ ಅಂಚ ಐಫೈ ಕೊರ್ಪು ಸ್ವಾಮಿ ದೇವ್ರೆ ನನ್ನ ಮೂಜಿ ಕಲರ್ ಚೇಂಜ್ ಆವಲ್ ಅಯ್ಯೋ ವೇ ಉಪ್ಪುನ ವಿಷಯ ಟೈರ್ ಪಂಚರ್ ಭಯ್ಯ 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 ಸಾಪಾರ ವೈ ಡ್ರೈವರ್ ಲಾಲಿ ಅಪ್ಪ ಎತ್ತು ಕೊಡ್ತಾರೆ ಲಾಲಿಪಾಪ್ ತರ್ಪಣ ಭರತ ನೀಡುಂಡ ನಿಂದೆ ಹತ್ರ ಬೈ ಏ ಮೂಜಿ ಗಂಟೆ ಈ ಓಡಾವ ನನ್ನಲ್ಲ ಇನ್ನೊಂದ್ಸತಿ ഈ ഓടാവ ഇത്തവണ രാമേത്ത ട്രാക്കഡ് വാർത്ത ಗಾಯ್ಸ್ ನಮಗೆ ಇತ್ತೆ ಟ್ರೈನ್ ಬರ್ಬೇನ ಪೊರ್ತಾಂಡು 2 ಗಂಟೆ 50 ನಿಮಿಷಕ್ಕೆ ಎತ್ತು ಚೇರುಗೆಯಾನು ಸೊ ಎಂಕಲಿತ್ತೆ ಪಿದಾಡ್ನು ಇಲ್ಲಡೆ ಟ್ರೈನ್ ಬತ್ತ ನೇಟ್ ನೇಟ್ ಬತ್ತಿ ಅತ್ತಿಗೆ ಹಾಕುನಿ ನೇಟ್ ಬತ್ತಿ ಪುಂಡವು ನೀ ಕೇಸ್ ಕೊರೊಳ್ಳಿ ಅತ್ತಿಗೆ ಹಾಕುನಿ ಕೇಸ್ ಕೊರೊಳ್ಳಿ ಬೋರ್ಡ್ ಅನ್ನ ನೆಟ್ ರೆಕಾರ್ಡ್ ಆದುಂಡು ಅತ್ತಿಗೆ ಹಾಕುನಿ ಅತ್ತಿಗೆ ಹಾಕುನ ಬಕಿರೆ ಯಾಕಡೆ ಪೊಂಟಿ ಬ್ಯಾಕ್ ಸ್ಕ್ರೀನ್ ನೆಂಕ್ ಸಮ ಕೊಡ್ತೆ ಏಕ ಸಾಕ್ಷಿ ಉಂಟು ಓಕೆ ಗಾಯ್ಸ್ ನಮ್ಮ ಇತ್ತೆ ಮಂಜೇಶ್ವರಗೆ ಬತ್ತ ಫೈನಲಿ ಮಂಜೇಶ್ವರಗೆ ರೀಚ್ ಆಯ ನಮ್ಮ ಗಾಡಿ ಉಂಡತ್ತ ಇವಲಿತ ನಿನ್ನ ಗಾಡಿಯಲ್ಲಿ ಅವಳುಂಡ ಅಂಚ ಎತ್ಯ ಫೈನಲಿ ಅಂಚ ಮಾಡಾಯಿ ಕಾವು ಟೆಂಪಲ್ಗೆ ಹೋದು ಬತ್ತ ನನ್ನ ಸೀದೆತ್ತ ಇಲ್ಲಡೆಗೆ ಹೋಗೋದಿಲ್ಲ ಓಕೆ ಗಾಯ್ಸ್ ನಮ್ಮ ಧನುನಕಲ ಇಲ್ಲಡೆ ಬಿದಾಡಿಯರು ಬೈ ಬೈ ಸಿ ಯು ಸೂನ್ ಬಾಯ್ ನೇಪಾಳಿದಾರಲ್ಲ പോകുന്നില്ലേರು ನೆಕ್ಸ್ಟ್ ವ್ಲಾಗ್ ಇದ್ದೀಗ Next vlog ಇದ್ದೀಗ. ಟೇಕ್ ಕೇರ್ ಬೈ ಬೈ ಸಿ ಯು ಓಕೆ ಗಾಯ್ಸ್ ನಮ್ಮ ಇತ್ತೆ ದೇವಸ್ಥಾನ ಮಾತ ಪೋದು ಇಲ್ಲಡೆ ಬತ್ತ ಒಂಜಿ ಬಾರಿ ಪೊರ್ಲುದ ದೇವಸ್ಥಾನ ನಮ್ಮ ಪಯ್ಯನ್ನೂರು ಕರಿದು ಪಯ್ಯಂಗಡಿ ಪನ್ಪುನ ಒಂಜಿ ಪ್ಲೇಸ್ ಒಂಚೂರು ಅಲ್ಪ 1 ಕಿಲೋಮೀಟ್ರ್ ಒಂಜಿ ಮಾಡಾಯಿ ಕಾವು ಟೆಂಪಲ್ ಪಂದುಂಡು ಒಂಜಿ ಬಾರಿ ಪೊರ್ಲುದ ದೇವಸ್ಥಾನ ಅಡೆಗ್ ಪೋಂಡುಂದಾಂಡ ನಮ್ಮ ಮನಸ್ಸುಡು ಉಪ್ಪುನಂಚಿನ ಕೆಲವೊಂಜಿ ಬಾಧೆಗ್ ಮಾತ ಒಂಜಿ ಪರಿಹಾರ ಅನ್ಪನೊಲಿ ಮಸ್ತ್ ಜನ ಅಡೆಗ್ ವಿಸಿಟ್ ಕೊರ್ಪೇರು ಅಪ್ಪಗ ದಾದಾಲ್ನ ನಮಕ್ ಪ್ರಾಬ್ಲಮ್ ಮತ್ತು ಇತ್ತಂದಾಂಡ ಅಲ್ಪ ಪೋವಲಿ ಅಂಚ ಬೇತ ನಮಗೆ ಜಾಸ್ತಿ ವಿಜುವಲ್ ಅಲ್ಪ ದೆಪ್ಪು ಲೆಕ್ಕ ಇಜ್ಜಿ ಉಲಾಯ್ದ ಅವಡ ದೇವೇರನಾಡು ತೋಜಾವ ಲೆಕ್ಕ ಇಜ್ಜಿ ನಮ್ಮ ಅಲ್ಪನೇ ಪೋದು ಎಕ್ಸ್ಪೀರಿಯನ್ಸ್ ಮಲ್ಪಡಾಪುಂಡು ಅಂಚ ಅದು ಅಡೆಗೆ ನಿಖಲ್ ಮಾತೆರ್ಲ ಪೋದು ನಿಖಲ್ನ ಎಂಚಿನ ಕಷ್ಟ ಪರಿಹಾರ ಉಂಡು ಐಕ್ ಒಂಜಿ ಪರಿಹಾರ ಮಲ್ತೊನೊಲಿ ಅಂಚ ಎಂಕ್ಲು ಇನಿ ಪೋದು ಬತ್ತ ಬಾರಿ ಪೊರ್ಲುದೊಂದು ದೇವಸ್ಥಾನ ಅಂಜಿ ದೇವಸ್ಥಾನ ನಿಕ್ಲೆ ತೋಜಾವಡ ಪಂಡದು ಇನಿ ಒಂಜಿ ಲಾಗ್ ಮಲ್ತೇನೆ ಒಂಜಿ ಎಲ್ಲೆ ಮಟ್ಟದ ಲಾಗ್ ಅವಾಗ ಏರ್ ಮಾತ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಆಯ್ನಾತು ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅಂಚನೆ ಕಮೆಂಟ್ ಮಲ್ತೊಂದುಪ್ಲೆ ಅವಾಗ ಈ ಲಾಗನ್ನು ಇಡೆಗೆ ಎಂಡ್ ಮಂತೊಂದುಲ್ಲ ಚೈತ್ರಾಗ ಇಂಚಾನೆ
ಖುಷಿಯಾನ ಬೇತ ಫೀಲಿಂಗ್ಸ್ ಒಂಜಿ ಮನಸ್ಸಿಗೆ ರಿಲ್ಯಾಕ್ಸ್ ಅಂಡ್ ಒಂಜಿ ನೆಮ್ಮದಿ ತಿಕ್ಕೊಂಡು ಅವಾಗ ಬೆದ್ದಾಲ ವಿಷಯ ಇಜ್ಜಿ ಈ ಲಾಗ್ ಇಡಗೇನು ಮಂತೊಂದಿಲ್ಲ ನೆಕ್ಸ್ಟ್ ಲಾಗ್ ತಿಗ್ಗ ಅದನ್ನ ಟೇಕ್ ಕೇರ್ ಬೈ ಬಾಯ್ ಸಿ ಯು